ಉಫ್ ದೇವರೇ. ಸೌಂಡ್ ಮಂದಿರ ಬರ್ತಿದೆ. ಹಾಂ ಹಾಂ ಏನು ಹತ್ತು ಬಂತ ಸರ ಹಬ್ಬ ಬಣ್ಣ ಕುಡ್ಲವಂತ ಆಗ ಪಳಿ ಇಲ್ಲ. ಹ್ಞೂ ಶೋಭಾ ಬಲ ಉಂಡ್ರಿಗ ಇವನು ಉಂಡದಾನೆ ಯಾವ ಎನ್ನವನ ಸಾಲ ಐಕೆ ಬರ್ತೀನಿ ಬೇಗ. ಇವನು ಉಂತೊಡಿಯ ಒನಸು ಮಂದೋಡು ದಾದ ಕಜಿಬು ಇಂಕ್ ದಾಳು ಬೊಕ್ಕ ಇಂಡಿಯಾ ಬೀಟ್ರೂಟ್ ಉಪ್ಪು ಕರಿ ಬೊಕ್ಕ ಬಟಾಣಿ ಬಟಾಟೆ ಅಲ್ಲ ಅಜ್ಜಿ ಬರ್ತೀನಿ ಆಯ್ ಮಗ ಅಜ್ಜಿ ಏನು ಚೊಲ್ಲಾರು ಒನಸಾಂಡೀರ್ನ ರೊಟ್ಟಿ ಕೋಡೆ ರಾತ್ರಿ ಮುಕ್ಕು ತಿಂತೇನೆ ಅಜ್ಜಿ ಬರ್ತೀರ ಅಜ್ಜಿ ಏನು ಚೊಲ್ಲಾರು ಒನಸಾಂಡೀರ್ನ ಎನ್ನಾಂಡು ಮೋಕೆದ ಅಜ್ಜಿ ಹಾಯ್ ಮೋಕೆದ ಅಜ್ಜಿ ಬರ್ತೀರು ಅಜ್ಜಿ ಏನು ಚೊಲ್ಲಾರು ಒನಸಾಂಡ ಕೊಡೆ ಬೇಜೊಡೆ ಬರ್ತೀನ ಅಂದು ಅಜ್ಜಿ ಒಂಜಿ ಲೈಕ್ ಆನೆ ಮಗ ಬೇಗ ಮುಡಿನಿ ಕುಲು ಒಂದಿತ್ತೆ ಜೆತ್ತನ ನಿದ್ರೆ ಬರ್ಬೋದು ರಾತ್ರಿ ನಿದ್ರೆ ಬರ್ಪುಜಿ ಐಕ್ಯಾನ ಕುಲು ಒಂದು ದಾಯಗ ಟೈಮ್ ವೇಸ್ಟ್ ಮಾಡ್ಬೋದು ನಾನು ನಿಕಡ ಅಂತ ಪಾತಿರ್ಗ ಅಂಚ ಬರ್ತೀನಿ ಕೊಡೆ ಬೇಜಾರಣ ಅಂದ ಅಜ್ಜಿ ಒಂಜಿ ಲೈಕ್ ಕೊರ್ಲೆ ಅಜ್ಜಿ ರಾತ್ರಿ ಬರ್ಪೆ ನೈಟ್ಗೆ ಅಣ್ಣ ಇತ್ತೆ ಒಂಚೂರು ಪಾತಿರ್ ಪೋಕ ನಿಕಂಡ ಅಂದು ಇಲ್ಲಿ ಗೇಸ ಅಜ್ಜಿ ಅದು ಇದನ್ನೇ ಒಂಜಿ ವೇಷ ಪಾಡೊಂದು ಇಜ್ಜಿಗೆ ನಿರ್ನನೇ ಒಂಜಿ ವೇಷಗೆ ಅಜ್ಜಿಗೆ ಅತ್ತ ಅಜ್ಜಿ
आता ಅಜ್ಜಿ ಕೊರಿಯ ಮಗ ಲೈಕ್ ಕೊರಿಯರ ಇರ್ನ ಲೈಕ್ ಬೈಜ್ಜಿ ಅಜ್ಜಿ आता ಅಜ್ಜಿ ಅಜ್ಜಿಗೆ ಮಲ್ಲಾದಿಗೆಗೆ ಸೋಬಾಗ ಬೈ ಗಡಿ ಗಡಿ ಬರ್ತೀನಿ ಸೋಬಾಗ ಬೈ ಅಂದೆಲ್ಲ ಕೋಪಡ್ತು ಒಂದಿಲ್ಲ ಮೂರು ಜನ ಇಲ್ಲೇರು ಒಂಚೂರು ಬತ್ತ ತೀರ್ಥ ಪಾತ್ರ ಅಬ್ಜ ಒಕ್ಕಡೆ ಅನ್ ಕಣ್ಣು ಕೂರ್ದು ಜಪ್ಪುಂದ ಹೇಗೆ ಬಣದು ಬರ್ತೀನಿ ಏತು ನಿದ್ರೆ ಬರ್ತೀನಿ ಹಾಸ್ಪಿಟಲ್ ಜಪ್ಪರ ಬಲ್ಲಿ ಮಾರ ರಾತ್ರಿ ಮಧ್ಯಾಹ್ನ ರಾತ್ರಿ ನಿದ್ರೆ ಬರ್ತೀನಿ ಹಂಗೆ ಒಂಚೂರು ಇದೆ ಬೋರ್ ಅಭಿನಯಕ್ಕೆ ಭಲೆ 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 ಶೋಭ ಏತ್ ಲೈಕ್ಯ ಒಂಜಿ ಲೈಕ್ ತೋಜೊಂದು ಹೆಂಗೆ ಜಾಲದ ನಾಲ್ಪ ಶೋಭಾ ದಾನೆ ಮಗ ಶೋಭ ದಾನೆಯ ಯಾನ್ ಆಂಡ ಇನಿ ರಿಚಾರ್ಜ್ ಮನ್ಪರ ಬಂತೆ ಇನಿ ಬಯ್ಯಗಾಡ ರಾವತ ಅಂತ ಕೇಂದಿರು ಅವು ಬಂತೆ ಒಟ್ಟಾರೆ ಇಲ್ಲ ಪೋಡೆಂಕಿ ಇನಿ ಜನೆಲ್ಲ ಕಾಂಡೆ ಏತಿಯ ಬಚ್ಚುಂಡ್ಯ ಸಾಕಾಪು ಕುಲ್ದು ರಡ್ಲೈಕುಂಡ ಓಕೆ ಹೆಂಗೆ ಗುಂಜಿ ತೋಜ ಒಂದುಂಡು ದಾದಂದೆ ಗೊತ್ತಿಜ್ಜಿ ಏನ ಮೊಬೈಲೇ ಸರಿ ದೆಪ್ಪೊಡಿಯ ಮೊಬೈಲ್ ಮಗ ದಾದ ಕಜಿಪ್ ಮಾತಾಡಿಗಲ ಕಜಿಪ್ದಾದೆ ನಿಕ್ಕ ದಾಲ ಬೇಲೆ ಇಜ್ಜಿ ಬಂದು ಕವಿತೆಗೆ ಬೇಲೆ ಪೂಜೆ ಮಗ ಶೋಭಾ ನೇ ದೊಡ್ಡ ಉಂಡರಾಗೆ ಕವಿತೆಗೆ ಬೇಲೆ ಉಂಡು ಪಾಪ ಆಲ್ ಬೇಲೆ ಮಂದೊಂದುಲ್ಲ ಶೋಭಾಗ ರಜೆ ಶಾಲೆಗೆ ಬರಬು ಬಿ ನಾಜಿಕಿ ಚಿಕ್ಕು ದಾದಯ್ಯ ನಾಚಿಕೆಟ್ರ ಮನೆಯ ದಾದಾದ ಪಾತೆ ಇರುದಿಲ್ಲ ಅಜ್ಜಿ ಕೋಡಲ ಪಿಂಗಿರಿ ಪಾತೆ ಇರ್ದಲ್ಲ ಇತ್ತಲ್ಲಿ ಪಿಂಗಿರಿ ಬರ್ತಾನ ಶೋಭಾ ಬರ್ದ ಡೈಟಾ ಬೆಚ್ಚಡು ಬರ್ತಲ್ಲ ಅಂದು ಪಿಂಗಿರಿ ಪಾತೆ ಇರುದಿಲ್ಲ ಕೋಡ ಹಂಚಿನಿ ಬಿಂಗಿರಿ ಪಾತೆ ಇರುತ್ತಲ್ಲ ಜಾಸ್ತಿ ಆತನ ಪಿರಿದಿ ಶೋಭನ ಬರ್ತೀನ ಇತ್ತ ಶಾಲೆ ರಜೆ ಐತೆ ಅಜ್ಜಿ ಅಲ್ಲಿ ರಜೆ ಟೀಚರ್ಗೆ ರಜೆ ಇತ್ತೆ ಅಲ್ಲಿ ಜನನೇ ಪೆದ್ದಪ್ಪು ಇಚ್ಚಿನಲ್ಲ ಪೆದ್ದಪ್ಪ ಅಲ್ಲಿ ಒಟ್ಟಾರೆ ಮಾತೇರು ದಾದ ಮಾತೇರ ಟೈಟ್ ಆತಲ್ಲ ಅತ್ತ ಶೋಭಾ ಮುರಳಿ ಕೋಡಂಜಿ ಪೆದ್ದಪ್ಪ ಆತೇದ ಅಜ್ಜಿಗೆ ಅರೆ ಗಿರ್ಬಿಟ್ ಆಗ್ತದೆ ಹೆಂಗೆ ಮೇಲೆ ಉಂಡು ದೊಡ್ಡ ಪಜ್ಜಿರಾವೋಡು ಪೆತ್ತಗು ಗುಡ್ಡೆ ಪಾಡು ಕನಕ ಕನೋಡು ಅಂಚನ ಪರಬು ಶಟಪ್ ಓಯ್ ಬರಬು ಗಿವ್ ರೆಸ್ಪೆಕ್ಟ್ ಆ್ಯಂಡ್ ಟೇಕ್ ರೆಸ್ಪೆಕ್ಟ್ ಅಜ್ಜಿ ಇಂಗ್ಲೀಷ್ ಪಾತಿರಂದಿಲ್ಲ ಇಂಗ್ಲೀಷ್ ಒಂಚೂರು ಬಗಲ್ ಅಲ್ಲಿಗೆ ಮುರಾನಿ ಪೂರ ಪನ್ನೋದಿಲ್ಲ ದಾದ ಪನ್ಪಲ್ ಅವು ಟೈಟ್ ಆಯ್ತೀನಿ ಅಜ್ಜ ಅಲ್ಲೊಂಚೂರು ಪಾರ್ದಲ್ಲ ಅಂದು ಕಂಡನಿವಲ್ಲ ಕಂತು ದೀತಿನೇನು ಒಂದು ಮೆಲ್ಲ ಬರಿಕ್ ದೀಕ ಅಂದು ಅದ ಶೋಭಾ ಬರಬು ಮೈಂಡ್ ಯುವರ್ ದಾದಯ್ಯ ಬೀಗೆ ಅಲ್ಲೇ ಅಜ್ಜಿ ಈ ಬಣ್ಣಕನೆ ಬಿಂಗಿರಿ ಇಟ್ಟೋದಿಲ್ಲ ಲಾಲ್ ಅದ ಶೋಭಾ ಹೌದಾದ ಬಿ ಪರಬು ಮೈಂಡ್ ಯುವರ್ ಬೀಗೆ ಬೀಗ ಬಾಡ್ರೆ ಅಂಪಲ್ಲ ಮೊದಲೇ ಪಿರಿದು ಜಾನ್ ದಿಂಗ್ ಡೌಟು ಇಕ ಪಿರಿದು ಜಯ ಶೋಭಾ ಅಜ್ಜಿ ಬಲ್ಪ್ ನೆಗ್ಲಿ ಬರ್ಪ್ಲೆ ಸರಿ ಮಂದಿ ಮಂಗ್ ಬಿಂಗಿರಿ ಮಾತಿರುತ್ತಾಳೆ ಅಜ್ಜಿ ಪೆದ್ದಪ್ಪು ಪರಬು ಪೋಡಿಜ ಓಡೆ ಪೋಡಿಮು ಪರಬುದಾಯ ಪೋಡಿಮು ಪರ ಪೋಡಿಜಿ ಅಜ್ಜಿ ಪೋಡಿಜಾರಗೆ ಕಮ್ಮಿ ಮಾಡೋಣ ಅಂಚನೆ ಹ್ಯಾಪಿ ಅಂದೇ ಶೋಭಾ ಒಳಗೈತೆ 5 ರೂಪಾಯಿದ ಮಾಡ್ತೀರಾ ಒಂದು ಬಿಂಗಿರಿ ಕಟ್ಟ ಮಂಡಿನ ಒಂಚೂರು
ಅಕ್ಕ ಇಡೀ ಲೈವ್ಡು ಲೈವ್ ಇಲ್ಲ ಅವು ಇಪ್ಪಡು ಅಂಟೆ ಐಟೆ ಇಪ್ಪಡು ಬರುವ ಇರ್ತುಕ ಅತ್ತು ಮುಲ್ತುಲ ಕಮ್ಮಿದ ಪಾಟ್ ನಂಚನೆಗೆ ಅಜ್ಜಿ ಪಾಡಿನಿ ಓಲ್ಡ್ ಮಾಂಕ್ ಅವೇ ತುಲೆ ಅಲ್ಲಿ ಪಾಡು ನವೇನಿ ಏನು ಕಣ್ಣು ತೂಜಿ ಮಾರದೆ ಬೇತೆ ಬಂತವೆ ಇಲ್ಲೆಲ್ಲ ನಂಚನೆ ಬನ್ಪೀನಿ ಮರಳು ಬತ್ತು ಸೈಡ್ ಬಂದ್ರೆ ಓಲ್ಡ್ ಮಾಂಕ್ಗೆ ಅಂಚ ಕಮ್ಮಿದ ಅವಂತ ಕಮ್ಮಿದ ದಿಪ್ಪು ಕಣ್ಣನಿ ಬೇರೆ ಫೋನಾಗ ಮೂಲ ಪರ್ದು ಚೆಪ್ಪುನಿ ಅಂದ ನಿದ್ರೆಜ್ಜ ಅಂದೆ ಜೋಗ್ರಿಗೆ ಹಾಕೊಡ್ಚ ಅದ ಜೋಗ ಅಜ್ಜಿ ದಾದೆ ಕಜಿಪು ಕಜಿಪು ದಾದೆ ಅಲ್ಲಿಗೆ ರಜೆ ತಿಕ್ಕದು ಜಾಲಿ ಆತನು ಅವಿ ಐಕಿ ರಜೆ ತಿಕ್ಕಿ ಬೊಕ್ಕನೆ ಅಲ್ಲಿ ಪರ್ರ ಸ್ಟಾರ್ಟ್ ಮಾಡಿ ಅಜ್ಜಿ ಎನ್ನ ವಿಷಯ ಗೊತ್ತಿದ್ದೀರಿಗ ಓ ದೊಡ್ಡ ಓಲ್ಡ್ ಮಾಡೆಲ್ ಬರಬು ಅಲ್ಲ ವಿಷಯ ಗೊತ್ತಿದ್ದೀರಿಗ ಈರ್ ದಾದೆ ಬನ್ಪರ್ ಹಾಲು ಪೂರ ಡೀಲ್ ಮಾತ ಮಂತದ ಬೈದೀನಿ ಇವಾಗ ಹಾಲು ಈರೇ ಅಲ್ಲ ಅಲ್ಲಿನ ದಾದೆ ಬಂದು ಸರ್ ಹಾಲು ಸಾಧಾರಣ ಇದ್ದ ಅಲ್ಲಿ ಭಯಂಕರ ಉಲ್ಲ ಅಲ್ಲಿ ಅಲ್ಲೇ ಮಾತ ಪೋಡಿ ಬೇರು ಮಾತ ಪೋಡಿ ಬೇರು ಬಕ್ಕ ವಿಶೇಷಪುರ ಸಾಧ್ಯ ಲೇಟ್ ಮಂದಿ ಮಗ ಹೂವಿನ ಏಡಿಲ್ರಿ ಮಂದಿ ಶೋಭನಾ ರಜೆ ತಿಕ್ಕನ ಬುಕ್ಕ ದೊಡ್ಡ ಓಲ್ಡ್ ಮಾಡೆಲ್ ಬನ್ನಿ ಬರ ಬಂದು ಡಿಲೀಟ್ ಆಗ್ತದೆ ಓ ಗುರುಪ್ರದಿ ಓಕೆ ಲೈಕ್ ಕೊರಿ ಅಕ್ಕ ಭಲೆ ಭಲೆ ಎಂಚೊಲ್ಲರಿ ಎಸ್ಕೆ ಹಾಯ್ ಎಂಚೊಲ್ಲರು ಏನು ಸೌಖ್ಯ ನಿಖಲು ಎಂಚೊಲ್ಲರು ಏನಕ್ಕೆ ಇರೋಚಿ ಎಂಚೊಲ್ಲ ಬೇಡದು ಅನಿಂಚೆನುಲ್ಲ ದಯಪಂಡ ಹಾಸ್ಪಿಟಲ್ ಇಲ್ಲ ಸರಿ ಉಂಟ ಅಂಚೆನುಲ್ಲ ನಿಖಲು ಹುಷಾರಿಲ್ಲಾರದೆ ಬನಸಾಣೆ ಮಾತೇನಲ್ಲ ಸೂಪರ್ ಥ್ಯಾಂಕ್ ಯು ಲೈಕ್ ಕೊರ್ಲೆ ವೇಸ್ಗೆ ಲೈಕ್ ಕೊರ್ಲೆ ಒಲ್ಪ ಉಳ್ಳಾರು ಏನು ಹಾಸ್ಪಿಟಲ್ ಡೇಸ್ಗೆ ಹಾಸ್ಪಿಟಲ್ ಉಳ್ಳೆ ರಜೆಟ್ ಬಲ್ಲೆ ದೊಡ್ಡ ಈಗ ಅಕ್ಕ ನಮಸ್ತೆ ಅಕ್ಕ ಯಾನ್ ಸೌಖ್ಯ 100%. ಥ್ಯಾಂಕ್ ಯು ಇಂಚೆ ನೆಪ್ಪುಲವೇ ಮಾತೇರ್ಲ ಅಂಚೆನೆ ಆರೋಗ್ಯವಾದ ಇಪ್ಪೋಡು ಏರಿಗ್ಲ ದಾಲ ಆಯರ ಬಲ್ಲಿ ಖುಷಿಟ್ ಇಪ್ಪೋಡು ಅಂಚೆ ನಿಂಗ್ಲದಕ್ಲೆಲ್ಲ ಖುಷಿಟ್ಟು ತಗೋಡು ಥ್ಯಾಂಕ್ ಯು ಲೈಕ್ ಕೊರ್ಲವೇ ಶೋಭకు ಮಾತ್ರ ಹತ್ತು ಇಲ್ಲ ಒಂತೆ ಸುತ್ತು ಕಮ್ಮಿ ಮಗ ಹೆಂಗದೆ ಸುತ್ತು ಕಮ್ಮಿ ಹೆಂಗೆ ಪಿರ ಬತ್ತಿನತ ಅಂದೆಗೆ ಅಲಕ್ಕ ಕಮ್ಮಿಯಾ ಓಡು ಅಲಕ್ಕ ಕಮ್ಮಿ ಪೂಜಮ್ಮ ಈ ಬಾಧೆ ಅವರೇ ಅಕ್ಕ ಮನಸ್ಸು ಮಲ್ತಾರ ಎನ್ನ ಮನಸ್ಸು ಆಂಡಿ ಬೇಗ ಮಂತೆ ನಮ್ಮಗ ಮರ್ದುಕೊರತ್ತನತೆ ಅಂಚ ಎಸ್ಕೆ ಓ ಹಾಸ್ಪಿಟಲ್ ಏಜೆ ಅಜ್ಜಿ ಹೇಟಿಯು ಕಿಶೋರ್ ಊರ್ಲೇ ಯಾನ ಅವಲಿ ಉಳ್ಳೆಯ ಯಾಪ ಓಲುಲ್ಲ ಊಲಿ ಉಳ್ಳೆ ಸೂಪರ್ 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 ಥ್ಯಾಂಕ್ ಯು ಗುರು ಪ್ರದೀಪ್ ಸೌಖ್ಯ ಆರು ಡುಬೈಡು ಏರು ಡುಬೈಡು ಪುಣ್ಯ ಕಿಶೋರ್ ಯಾನ್ ಡುಬೈಡು ಪುಣ್ಯ ಗೊತ್ತಿಜ ಏರಿಗೆ ದಾನೆ ಆತನೆ ನಮ್ಮಗೆ ಇಂಕು ಕುಲತಲಕ ಬುಕ್ಕ ಅಮ್ಮಗ ಹುಷಾರಿಜ್ಜಿ ಅಂಚೆ ಅಡ್ಮಿಂಟ್ ಆತೇರು ಆಪ್ರೇಷನ್ ಆತನು ಮೂಲೆ ಉಳ್ಳೆ ನನ್ನಲ್ಲ 10 ದಿನ ಅಂಡು ಬರ್ತದೆ ಹಾಸ್ಪಿಟಲ್ ಬೊಕ ಡಿಸ್ಚಾರ್ಜ್ ಅಪ್ಪ ಪಂತಿಜೇರು ಇರಿ ಪನ್ವೇರು ಬಯ್ಯಾಗ
ಶೋಭಾ ಇತ್ತೆ ಬರೋಡ್ಚಿ ದಾಯ್ ದಾದೆ ಹ್ಯಾಪಿನಿ ದಾದೆ ಪಂಡ ಒಂಜಿ ಪನ್ನಲಿ ಪನ್ಪುನೆಗ್ ದಾದೈತೆ ಯಾನು ಹಸದ್ರುಲ್ಲೇ ಬಂದೆ ಗೊತ್ತುಂಡಿಗೆ ಪನ್ಪುನೆಗೆ ಇದ್ದಾರೆ ನಾಚಿಕೆ ಮಾನ ಮರಿತಾಲ ಬೊಬ್ಜೆಟ್ ಅಮ್ಮ ಕೊಂಜಿ ಗೆಡ್ಡೆ ಆತೀನಿ ಅವೇನು ರಿಮೂವ್ ಅಂತೀರು ಅಪ್ಪನವು ನೆತ್ತೇರು ಅಂಚ 10 ದಿನ ನೀವು ಆಸ್ಪತ್ರೆ ಬರ್ತದೆ ಈತ ಇನಿ ಪಂಡೆ ಡಿಸ್ಚಾರ್ಜ್ ಮನ್ಪುಲೆ ಸರ್ ಪೋಪ ಅಂದು ಈಗ ಇನಿ ಬಯ್ಯ ತೂಕ ಬಂತೇರಿ ಇನಿ ಆಂಡ ಇನಿ ಎಲ್ಲ ಮನ್ಪೊಡೆ ಬಂತೆ ಹಿಂಗೆ ಹಾಪುಜಿ ಏತು ನಾನು ಬತ್ತು ಕುಲ್ದು ಅಂದೆ ಅಂದಿಯೇ ದಾನೆ ಶೋಭಾ ಅರ್ತಾಪುಜಮ್ಮಗ ಅಮ್ಮ ಇಂಚ ಉಳ್ಳೇರಿ ಅಮ್ಮ ಇತ್ತೆ ಪರ್ವ ಇಜ್ಜಿ ಅಂತ ಹುಷಾರುಳ್ಳೇರು ತೊಂದರೆ ಇಜ್ಜಿ ದೂರ ಗಜ್ಜಿ ಅಲ್ಪೂರು ಎಂಕಲು ಕುಡ್ಲಾಯೆ ಮ್ಯಾಂಗ್ಳೂರು ಪಂಡಸುರತ್ಕಲ್ ದೇ ಗುರುಬ್ರದ್ ಬೀರೆಗ್ ಚಾನಲ್ ಉಂಡತೆ ಯಾನು ಇಂದು ಗೊತ್ತೇರಿಗ ಲೂಕೇಂದು ಜರತೇರು ಎಸ್ಕಿ ಚಾನಲ್ ಉಂಡೆ ಎನ್ನ ಚಾನಲ್ಗೆ ಕನೆಕ್ಟ್ ಆಲವೆ ಯಾನ ಕನೆಕ್ಟ್ ಆಪೆ ಎಸ್ಕೆ ಬೊಕ ಇರು ಉಲ್ತಾರೆ ಎಸ್ಕೆ ಏನು ಪಸತ್ತು ಇನ್ನ ಅಂದತೆ ಬತ್ತಿತ್ತರ ದುಂಬು ಇಜ್ಜಿ ಬತ್ತಿತ್ತಾರ ಲೈವ್ ಮುಂಚೆ ನೆಟ್ ಬತ್ತಿತ್ತಾರ ಅಂತೂ ಇಲ್ಲ ಕೊಂಡು ಸೂಪರ್ ಥ್ಯಾಂಕ್ ಯು ಗುರು ಪ್ರದೀಪ್ ಇರ್ನ ಲೈವ್ ಉಂಡಾ ಗುರುನ ಏನಿದೆ ಕನೆಕ್ಟ್ ಆಗ್ತೈತೆ ಎಡ್ಡೆಡ್ಡೆ ವೀಡಿಯೋ ಎತ್ತನು ಮಾರ ಅದನ್ನ ಪಿಲಿತ ಮಾತಾಡ್ತಾನೆ ತುಯ್ಯ ಊರ್ದನೆ ಇರ್ನ ಊರು ಅಲ್ಪ ಗುರು ಪ್ರದೀಪ್ ಇರ್ನ ಸುರು ಬರ್ತೀನಿ ಅಂದೆ ಎನ್ನ ನೈಟಲ್ಲಿ ಉಂಡವೆ ಎಣ್ಮ ಗಂಟೆ ಸ್ಟಾರ್ಟ್ ಆಪು ಐಟ್ ಬರ್ಪನ್ ಜಾಸ್ತಿ ಮಾರ್ಲೇರಿ ಬಯ್ಯಾಗ ಇತ್ತ ಬೇಗಲೆಲ್ಲ ರತ್ತಾಗ ನಾ ಬಯ್ಯಾಗ ಜಾಲಿ ಆಪುಂಡು ಅವೊಂಜಿ ಟೈಮ್ ಪಾಸ್ ಆಪುಡು ಮೈಂಡ್ ಒಂದು ಫ್ರೀ ಆಪುಡು ಅಕಂಡ ಪಾತೇಳ್ದು ಯಾನು ಆಸ್ಪತ್ರೆ ಉಳ್ಳತೆ ಅಂಜ ಯಾನು ಕೈಕಂಬ ಓ ಅಂದ ಕೈಕಂಬನಾ ಯಾನು ಸುರತ್ಕಲ್ ಗಣೇಶ್ ಬಿಡಿ ಓಕೆ ಬರ್ತೆ ಓಕೆ ಅವಿ ಕನೆಕ್ಟ್ ಅಲ್ಲವೇ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಚಾನಲ್ಗೆ ವೀಡಿಯೋ ತುಲೆ ಎಂಗೆಲ್ಲ ಕೈಕಂಬಿಡು ಮುರನೆ ಇಂದಾಣತೆ ಕೃಷ್ಣನ ಆಯ್ತಾ ಪಿಲ್ಲಿ ಮತ್ತೆ ಪಾಡ್ದೆ ಅನ್ನು ಮನಸ್ಸಾಂಡ ಮನಸ್ಸಾಂಡ್ ಎನ್ನ ಅಂದು ದಾದ ಕಜಿಪು ಮುಲ್ತನಿಕ್ಕೆ ಏನು ಮಂಡ ದೆಜ್ಜಿ ದಾಲೆಲ್ಲ ಬೀಟ್ರೂಟ್ ಕರೀತು ನವ್ವೆ ಗಣೇಶ್ಪುರ ಅಂದು ಪಾಡ್ದೆ ಐಟ್ ಕಲ ಮತ್ತೆ ಪಿಲ್ಲಿ ಮಾತಾಡ್ತಾನತೆ ಇದೇ ಪಜ್ಜನ ಗುರ್ತುಂಡ ಅಂದು ಕೈಕಮ್ಮಾಂಡ ಬರತ್ತು ಆಯನ್ನೆಲ್ಲ ವೀಡಿಯೋ ಉಂಡೆ ಇಟ್ಟು ಪಾಡ್ದೆ ಪಿಲ್ಲಿನಲ್ಲಿ ಪುರ ಸ್ವಲ್ಪ ಮೆಗ್ದಿನಿ ಅಲ್ಪ ಇವು ಇರ್ನ ಮೆಗ್ದಿನಿವಿಲ್ಲ ಇಲ್ಲ ಅಲ್ಪನೇನ ಗಣೇಶ ಮೂಲ ಕೈಕಂಬಡ ಹಾಂ ಯಾನು ಗುರುಪುರ ಕೈಕಂಬ ಓ ಗುರುಪುರ ಕೈಕಂಬ ಸರಿ ಅಜ್ಜಿ ಅಜ್ಜ ನಿಂಗರೆ ಬಣ್ಣ ಮನಸ್ಸು ಪೋಯಿನ ಅಜ್ಜಿ ಈ ಅಜ್ಜಿ ರಾತ್ರಿ ಬರೋಳು ಅಪ್ಪ ಮಸ್ತ್ ಜನ ಬರ್ಪೇರು 4 ಗಂಟೆ ಅಡ್ಡ ಕೃಷ್ಣಪುರ ಏರಿ ಕೃಷ್ಣಪುರದೇನ ಅಂದ ಕಿಶೋರ್ ಇತ್ತೆ ನೈಟ್ ಲಾಸ್ಟ್ ಬರ್ಪಿನದ ಪೋಯರಾಯನಾಗ ಲೈಕ್ ಏರ್ ಕೊಡ್ತು ಜರ್ಬಲ್ ಇಂಕ್ ಕಿಶೋರ್ ಲೈಕ್ ಕೊಡ್ತು ಜಾತ ಇಂಕ್ ಆಯ್ ಅಂಚೆನೆ ಆಯ್ಕೆ ಅಂಜು ಸುಮಾರ ಆಯ್ಕೆ ಕೊರ್ಪುನೇ ಇಜ್ಜಿ ಲೈಕ್ ಕೋಡಿಗೆ ಹಾಪುಂಡ ಅಂದ ಕಿಶೋರ್ ನಿಕ್ ಕೋಡಿಗೆ ಹಾಪುಂಡ ಅಲ್ಲ ಇತ್ತೆ ಬರ್ತೀನಿ ಲೈಕ್ ಟೆಂಪಲ್ದ ಬರಿಟೆ ಇಲ್ಲ ಕೈಕಮ್ಮ ಗಣಪತಿ ದೇವರನ್ನ ಅಲ್ಪನೆ ನಮ್ಮ ಅಲ್ಪ ಒಂಜಿ ಮಂತ್ರಾಕ್ಷಿ ಅಂಗಡಿ ಉಂಡು ಗೊತ್ತಂಡೆ ಎಸ್ಕೆ ಮಂತ್ರಾಕ್ಷಿ ಅಂಗಡಿ ದಾಯಿಗೆ ಪೋಡಿಗೆ ನಿಕ್ಕೆ ಲೈಕ್ ಕೊರ್ಲ ಅಂದು ಒಲ ಕಮ್ಮಿ ಆಪಣ ಒಂದ ಗೊತ್ತುಂಡ ಮಂತ್ರಾಕ್ಷಿ ಅಂಗಡಿ ಇಜ್ಜಿ ಮಂತ್ರಾಕ್ಷಿ ಬಜಾರ್ಲಾಗ ಅವು ಮಾಮಿನ ಮಗಲ್ ಅವು ಮಾಮಿನ ಮಗಲೇ ಹಿಂಗಲ್ಲ ಸ್ವಲ್ಪ ತೂದಿಪ್ಪು ಬರೀಟೆ ದೇವಸ್ಥಾನದ ಅಲ್ಪ ನಮ್ಮ ನಾರೇಗೂರು ದೇವಸ್ಥಾನ ಹೋಗ್ಬ ಅಲ್ಪ ಟರ್ನಡು ಮೀನು ಮಾರಬೇರತ್ತೆ ಕೊಂಚ ಸ್ವಲ್ಪ
ಇಂಕ್ ಬೇಲಿಗ್ ಪೊರ್ತಾಂಡ್ ಬಾಯಿ ಬೊಕ್ಕನ ಓಕೆ ಓಕೆ ಬೇಗ ಬಲ್ಲ ಕಿಶೋರು ಬನ್ನಿ ಇರಿನ ತುಯಿಲಕ ಆಪುಂಡು ಯಾನ್ ಕೈಕಂಬಡ್ಲ ಉಪ್ಪೆ ಇತ್ತೆನ್ನ ಅತ್ತಿಗೆನ ಇಲ್ಲಿ ಕೈಕಂಬಡ ಆತನು ಮಿತ್ತುಡು ಓಲ್ ಗೊತ್ತುಂಡೆ ನಮ್ಮ ಕೈಕಂಬಡ್ ದೇವಸ್ಥಾನ ತೀರ್ಥ ಕೈಕಂಬರ್ದು ತೀರ್ಥ ಪೋಪದೆ ತೀರ್ಥ ಜಾರಂಜನ ದೇವಸ್ಥಾನ ಇಜ್ಜ ಜಾರಂಜನ ದೇವಸ್ಥಾನ ಅಪೋಸಿಟ್ ದೇವಸ್ಥಾನ ಇಜ್ಜ ಅಪೋಸಿಟ್ ಮಲ್ಲ ಬಟನಗ್ಲ ಇಲ್ಲಿಜ್ಜಿ ಐಟ್ ಮಿತ್ತದಿಟ್ಟು ಎನ್ನ ಅನ್ನೆನ ಗ್ರೂಪ್ ಬನ್ನಿ ಇರ್ನ ತುತ್ತಿಲಕ ಅಂದೆ ನನ್ನ ಪೋನಗ ಪಾತಿರ್ಗ ಅಂದು ಈ ಊಲು ಉಪ್ಪರ ಬಣ್ಣದ ಪೋನಗ ಪಾತ್ಯಾರ ಯಾನ್ ಬರೊಂದು ಎಲಂಜಿ ಪಿಲ್ಲಿನಲ್ಲಿಕ್ಕೆ ಉಂಡದೆ 29 ಆನಿ ಬರ್ಪೈಟ್ ಮಗೆ ಹುಲ್ಲೆ ಐಟ್ಲ ಮಗೆ ಹುಲ್ಲೆ ಮಾಮಿ ಮಾಮಿ ಮರ್ಮಯ ಎಲ್ಲಿ ಮರ್ಮಯ ಓಡಿ ಹೋಗಿದ್ದಾನೆಯಾ ಯಾರ್ದ ಮಗಳನ್ನು ಇಟ್ಕೊಂಡು ನನ್ನ ಲೈವಿಗೆ ಬರುವುದಿಲ್ಲ ಈಗ ಅವನು ಓಡಿದ್ದಾನೆ ಇರಿಗ ವಸಂತಿ ಗೊತ್ತುಂಡೆ ಓಲು ಪಲ್ಲೆ ವಸಂತಿ ದೇವಸ್ಥಾನ ಬರಿಟೇನಾ ತೋರದಾರ ವಸಂತಿಯ ಇಜ್ಜಿ ಆಮನ್ನ ಕೈಕಂಬಡ ಆತ ಪರಿಚಯ ಇಜ್ಜಿ ದೇವಸ್ಥಾನ ಬತ್ತ ಕೊಂಚ ನಂಜಿ ಅಂಗಡಿದಲ್ಲ ಮಂತ್ರಾಜ್ ಅಡೆ ಒಂಜಿ ಬರ್ಪೆ ದುಂಬರು ಅಂತ ಐತ ಬರೋದು ಇಜ್ಜಿ ಅವು ಒಂಜಿ ಉಪ್ಪುನು ಬೊಕ ಏನಂತ ತೂತಿಲ ಕಾಪುನಂಡ ಯಾನ ಮುಲ್ಪ ಹೊರ ಹೊರಹ ಐಸ್ ಕ್ರೀಮ್ ಇತ್ತಿನದೆ ಐಟ್ ಇತ್ತೆ ಯಾನು ಎರಡು ತಿಂಗಳು ನಮ್ಮ ಮೇರ್ನ ವಸಂತ್ ಮೇರ್ನ ಯಶವಂತನ ಅಂಗಡಿದ ಬರೀಟು ಒಂಜಿ ಅಂಗಡಿ ಇತ್ತನು ಗೊತ್ತಾನೆ ವರಹ ಐಸ್ ಕ್ರೀಮ್ ಆ ಪಾರ್ಲಾಡಿ ಯಾನಿತ್ತೆ ಕ್ಯಾಶರ್ಲೆ ಯಾನೆ ವೈಟರ್ಲೆ ಯಾನೆ ಕ್ಲೀನರ್ಲೆ ಯಾನೆ ಚೂರು ಚೂರು ಲಾಯ್ ಅಂದೆ ಕೈಕಂಬಡ ನಮ್ಮ ದೇವಸ್ಥಾನ ಪಿರಿಯಡ್ ದುಪ್ಪನಗನ ನಾರೆಂಗುರು ಪಾಲ ಕಡಿಮೆ ಅಂದ ಅಂಚೆ ಗುರ್ತಜ್ಜ ಇಂಕ್ಲ ದೇವಸ್ಥಾನ ಇಂಗ್ಲಿಗಿತ್ತ ನಾನು ಅತ್ತಿಗೆ ನಾಕೊಳ್ಲಿರಾವು ದೇವಸ್ಥಾನ ದೊಡ್ಡ ಬಕ್ಕ ಏರ್ಲಿ ಇಜ್ಜಿರಿ ಮಾತ ಮುಂದಿಜ್ಜಿ ಬಕ್ಕ ಎಂಗ್ಲ ಬರೋ ಜನತ ಕಲ್ಯಾಣ ನಡೀತೀನಿ ಹಾಕಲಿ ಎಂಕುಲು ಜನತ ಕಲ್ಯಾಣ ಎಂಕುಲಿತ್ತು ಸೀದಾ ಅಡೆ ಬೋತ ಓಡೆಗೆ ಕೈಕಂಬ ಗಣೇಶ್ ಬಿಡಿ ಬೋತ ಅಂದೆ ಅಂದಿ ಅದು ವಸಂತಿ ಗುತ್ತಜ್ಜ ಅಂದೆ ಎಂಕು ಲೈಡು ತೂತು ಜನ ಅಂದೆ ಓಕೆ ఒక వనసండి ತೂತಿಲಕ ಅವರಕ್ಕೆಲ್ಲ ಒಂಜಿ ವಿಡಿಯೋ ಎನ್ನ ವೈರಲ್ ಆತಡಿ ಶಾರ್ಟ್ ವಿಡಿಯೋ ಮಾತುಂಡತೆ ಕೆಲವು ವಿಡಿಯೋ ವೈರಲ್ ಆತು ಇಂಕ್ ಕನೆಕ್ಟ್ ಅಲ್ಲ ವೇಸ್ಗೆ ಏರಿಗೆ ಅಂಗಡಿದರೆ ಗೊತ್ತಿಪ್ಪು ಅಂದ್ರೆ ಅಲೆ ಗೊತ್ತಿಪ್ಪು ಅಪ್ಪಲ ಅವಲಿ ಒಳ್ಳೆದತೆ ಅವಲಿ ಮೀನು ಮಾರಿನ ಪುಂಜನಲ್ಲಿ ಬರ್ತು ಫೋನ್ನಾಗ ಅವಲಿ ಬಯ್ಯಗ್ ಚಾಯ್ ಇಜ್ಜೆ ಶೋಭಾ ಅಂದು ಯಾನ್ ಪೋದು ಹೋಟೆಲ್ ಕನ್ನಡ ಗೊತ್ತನ ಯಾನ್ ಉಪ್ಪುನಿ ಓರ್ಮನೆ ಪೋರುಡು ಯಾನ್ ತಿತ್ತು ಜತ್ತದು ಯಾನು ಗ್ರೌಂಡ್ಗೆ ಬರ್ತದು ಕೂಡ ಕ್ಯಾಂಟೀನ್ ಕೂಡ ಚೈನಿ ಚಾ ಪರ್ಪುಜಿ ಬಂದಿಲ್ಲ ಬೊರ್ಚಿ ಏರು ಪೂಪಿಗೆ ಬಚ್ಚುಂಡು ಕಂತು ಕೊರ್ಪುನ ಕುಲಿತು ನಾವು ಅಡೆಮುಟ ಪೋಡದು ఒక ಮುಂದೆ ಇಜ್ಜೇರು ಆನ್ಲು ಮತ್ತು ಆಂಜುಲ್ ಮತ್ತು ಏರ್ಲ ಇಜ್ಜೇರು ನೆಟ್ಟೆ ಎಂಕಲ್ಲ ವಾಡುಡು ಮಸ್ತ್ ಕಮ್ಮಿ ಅಕುಲು ಕನಪುಜಿ ನಮಕ್ ಬೋಡಾಂಡ ನಮ್ಮಲ್ಲಿ ಏರಿಗ್ಲಿ ಕನಪುಜಿ ದೊಕ್ಕದಾಯ ಅಂಚಿನ ಕನಪಿನ ಕೊರ್ಪಿನ ಮತ್ತು ಉಪ್ಪೆರ ಬಲ್ಲಿ ಗೊತ್ತಾಂಡ ಮಸ್ತ್ ಹುಷಾರಿಜ್ಜ ಮಲ್ಲೆಜ್ಜಿ ಏಜೆ ಕಸ್ಟಮರ್ ಅಂದು ಒಂದು ಇಂಚಿಡಿ ಆ ಮಲ್ಲ ಏಜ್ ಎತ್ತು ನಮ್ಮ ಕುಡಂಚಿ ಏಜ್ ಉಂಡದೆ ತೀರ್ಥ ಪರತ್ತದ ಗೌರ್ಮೆಂಟ್ದ ಅಣ್ಣ ಫಸ್ಟ್ ಮಾತ್ರ ನೆಟ್ಟು ಫ್ರೀ ಇತ್ತು ಎತ್ತೆ ಮಾತ್ರ ಫ್ರೀ ಇಜ್ಜಿ ನೆಟ್ಟು ಇತ್ತೆ ಆಪರೇಷನ್ ಕಾಸು ಉಂಟು ಬೆಡ್ ಮಾತ್ರ ಫ್ರೀ ಇವಾಗ ಟ್ಯಾಬ್ಲೆಟ್ ಮಾತ್ರ ನಮ್ಮನೆಗೆ ಹೋದ್ ಕನ್ಪುನ ಬೊಕ್ಕ ಫ್ರೀ ಇಜ್ಜಿ ಜಾಪರ್ ವಾಸದಡಿತ್ತು ಉಂಡತೆ ಮಂಡೆ ಬೆಚ್ಚ ಮೇಲೆ ಕುಂತು
ఊరండ అమ్మ నాడు గుల్గిస్ మళ్ళీ తీదిరియ శోభ గుల్గిస్ ఇంజెక్షన్ ఇచ్చి షుగర్ టెస్ట్ ఇచ్చి ఆలేజ్జి ఒక్కడే అమ్మ బెడ్ ఇడిచేతోనుడా ఐ క్యాన్ పంತೆ ಡಾಕ್ಟರ್ నేను కడుపులే పోపాను ఇంకా ఆపుచి పంతాను ఒకటిదా ఎక్కువను సచిన్ సచ్చు బక్క ಪುಷ್ಪಕ್ಕ ಎಬೇ ಈ ಸಚಿನ್ ಯಾವಲಿ ಮಾರವ ಈ ಓಡೇಬೋತೀನಿ ಮಾರಾಯ ಒಂಜಿ ಪನ್ನಂದೆ ಕೇರಂದೆ ಎಂಗುಳು ಪೇಪರ್ ಪಾಡ್ದಿನ ತಮರಣಿ ಸಚ್ಚು ಎಂಬವನು ಬಾಲಕನ ಅಜ್ಜೆರ ಕಾಣೆಯಾಗಿದ್ದಾನೆ ಬಂದು ಶೋಭ ಮುರಣಿ ನೆಟ್ಟಾಡ್ದೀನಿ ಪೇಪರ್ ಪಾಡ್ದಿತ್ತಲ್ಲಿ ಮೊಬೈಲ್ ಸ್ಟೇಟಸ್ ಪಾಡ್ದಿತ್ತಲ್ಲಿಗೆ ಏರ ಮಂಡ್ಯರಿಗೆ ಅಲ್ಲಿ ಪರದು ತೋಡ್ದು ಬಿಟ್ಟು ಬುಡ್ದಿತ್ತು ಶೋಭಾ ಸಚಿನ್ ಬತ್ತೆ ಬಾಲಕನ ಅಜ್ಜಲ್ಲವ ಬಾಲಕ ಸಚಿನ್ ಎಂಬ ಬಾಲಕ ಓಕೆ ಬಾಯಿ ಬುಕ್ಕ ತಿಕ್ಕಗ ಆವಿ ಎಸ್ಕೆ ನೈಟ್ ಬಲ್ಲೇವೆ ಏನ್ಮಂಟೆಗೆ ಓ ತಪ್ಪಲೆ ಅಲ್ಲಿ ಎಸ್ಕೆ ಅರವಿಂದ್ ಬೋಳರು ರೇಗಲ್ಲ ಚಾನಲ್ ತೂಲಿಗೆ ಕನ್ನಡಕ ಬಾಡೋದು ಕಣ್ಣಿಗೆ ಡಾಮರ್ ಬಾರ್ದಿನಿ ಅತ್ತ ಶೋಭಾ ನಮ್ಮ ಎಮ್ಮರ ಸ್ಟೇಟಸ್ ಪಾಡ್ದು ಜನ ಸಚಿನ್ ಎಂಬ ಬಾಲಕ ಎಲ್ಲಿದ್ದಾರೆ ಮನೆಗೆ ಕೆಲವು ಜನ ಕಮೆಂಟ್ ಬಂದಿತ್ತು ಅಂದ್ರೆ ಯಾವ ಜನ ತಪಲೆ ಮಂಡದ ಜನ ಪರ್ದು ಟೈಟ್ ಅದು ತೋಡ್ದವ ಬೂರ್ದುಲಿ ಬಂಡದ ಅಂದ್ ಗೊತ್ತು ನಮಸ್ಕಾರ ಎಸ್ಕೆ ಆಮೇಲೆ ಪೊನ್ನತ್ಯಾನ್ ಎಸ್ಕೆ ರಾಂಜು ಹೋತೆ ಬಾಯ್ ಹೋತೆ పొన్నాడ ఆయనకు పాడొచ్చి నమస్కారం పాడొచ్చి పొన్నాడ బిల్కుల్ పాడరే వచ్చి ఈ ఫోన్లే మార్రే కామెడీ మల్కొచ్చి సత్య సత్య ಸತ್ಯವನ್ಯಾನ್ ಈ ಬೈಜತ್ತ ಕೋಡೆ ಬತ್ತ ಅಜ್ಜಿ ಪಾಪಕ್ಕೆ ಕೇಂದು ಪೋಡು ತಪ್ಪಲೆ ಒಳ್ಳೆ ಕೋಡೆ ఆయన ఉదరించిన అర్జున్ బతుకు పోతు గెజ్జారు గెజ్జ కనప ఇంక దానిలో కొరపే బండి అజ్జి దాని ఇంకొంచెం గెజ్జ పోడు మగ పొన్న అత్తు పోయ ఎస్కే పొన్న అత్తు పోయ ఎస్కే పొన్న పోయ ఈ ఫస్ట్ లైక్ కొరిగే బొక్క నిన్న ಲೈಕ್ ಕೊರು ಬೊಕ್ಕ ತುಕ್ಕ ಪೊನ್ನ ಆನ ಬಂಡು ಆಸದ್ರು ಉಳ್ಳೇರಿಯ ಬಲ ಸಿಸ್ಟರ್ ನಾಕುಲು ಉಳ್ಳೇರಿ ಮಲಯಾಳದ ಬರ ಸೋಕ್ದ ಎಂಗ್ಲಿಗೆ ಮಾತಾಡ್ಡ ತಿಕ್ಕಿದ್ದೀರಿ ಮಾತ್ರ ಪಾಪ ಅಬ್ಬ ತಪ್ಪಲೆ ಹೋಗುನ ತಪ್ಪಲೆ ಹೋಗು ಲೈಕ್ ಕೊರಿಯಾಗಿ ಕೊಡ್ತೀನಿ ಜಗ್ ಲೈಕ್ ಕೊರತೆ ಮುರಂದ ಗಮ್ಮತ್ತು ಮಾರಿ ಈ ಓಲ್ಲ ಮೂರು ಜನ ಏಸವಾರ್ದಿತ್ತನ ಪಿಲಿ ಸಚಿನ್ ಪಿಲಿ ಇತ್ತನ ಎನ್ನ ಮಗ ಕೋರಿ ಮುಲ್ಪ ಸಚಿನ್ ಬಂದು ಗುರ್ತುಂಡಿಗೆ ಮಾರ ಹಾಸ್ಪಿಟಲ್ ಏಜರು ಏರಿಂದು ಗೊತ್ತ ಅವನಿಜ್ಜಿ ಪಿಲಿ ಇತ್ತಿನ ಅಂಚ ಬಿಸಿ ಒಂದ ಬಿಡಿ ಬತ್ತಾರೆ ಗಡ್ಡೆಣ್ಣು ಪಿಲಿ ಬತ್ತನ ಬೆಡಿ ಬತ್ತು ಬುಡುಡ್ಚಿ ದಾದ ತಿಕ್ಕನ ಬೆಡಿ ಬತ್ತದು ಮರಣಿ ಅಜ್ಜಿಲ ಸೋವಲ ಪಿಲಿ ದಾದ ಏಸ ಬಾಡೋದು ಪೋತಿರ್ಗೆ ಇಲ್ಲ ಜಕ್ಕ ಮದಿನ ഞങ്ങൾക്ക് ബാലത് അവിടെ വനന്തുണ്ട് അജ്ജി ശോഭല ಎಲ್ಲ പോയ വനന്തുണ്ട് ಅದ ಶೋಭಾ മോളി ജൽദുല ഏറെ ഒരു പത്തിന് വലിപ്പിന് മോള് ಶೋಭಾ ರಪ್ಪಕ್ಕ ಮೆಸೇಜ್ ಪಾಡೋಡೈಟೆ ಪಾಡಿಯ ಮೆಸೇಜ್ ಒಳ್ಳೆ ಕಾಪುಂದೆ ಈಗ ಬಾಯ್ ಚೂರು ಬೇಲೆ ಉಂಡು ಬೊಕ್ಕ ತಿಕ್ಕಗ ಆವು ನೈಟ್ ಬಲ ಓಲು ಪಾಡ ಉಂಡು ಪಿಲಿ ಪಾಡ್ರೊಂಡಿಗೆ ಪಿಲಿ ಪಾಡ್ರೊಂಗೆ ಬೇಗ ಬೊಕ್ಕ ಬಲ ಬಯ್ಯಾಗ ಜನ ಉಳ್ಳೇರು ಬರಂದ ಕುಲ್ಲೊಡ್ಚಿ
അമ്മ ചെയ്തു. അമ്മ ಕವಿತಾ ಪ್ರೀತಳ್ಳ ಬೈದೋಲಿ ಮಧ್ಯಾಹ್ನ ರೆಸ್ಟ್ ಇದ್ದಲ್ಲ ಇದು. ಒಲ್ಲೇರು ಒಲ್ಲೇರು ಒಳ್ಳೆ ಶೋಭಾ ಬೋಯ್ನ ಪುರ അജ്ജി പോണാന്ന് നേരെ അതെ ശോഭ. ശോഭ ഒന്നൊന്നുമില്ലനാ ಶೋಭ ಏತಲೈಕ್ ಬರ್ತೀನಿಯಾ ಓಲ್ಲ ಅಮ್ಮ ವರ್ಧ ಜಿಪ್ಗೆ ಅವು ಸತ್ತ ಜತ್ತನ ಮಾತ ಕಪ್ಪ ಬಾಯ್ಡು ಬರ್ತೀನಿ. పోయారా మాత అంది పోయేరియా ఆ బిజీ ఉండిగా డౌట్ ఇంకా పిలి పాడదేనా అంది. రెడీ జನ ಅವಯ್ಯ ಪಗೇಳು ಮಾತ ಬರ್ಪುನ ಕಮ್ಮಿ ಬರ್ಪುನ ಅಂಚನೆ ಬರೋದಿತ್ತು ನಾನು ಆಡ ಒಂದು ಪೂಪೇರು ಐಕಿಚ್ಚೆ ತೊಂದಿನಿ ಏತ್ ಬರ್ಪುನ ಒಂದು ಗಂಟೆ ತಾನು ಏನು ಏತ್ ಗಂಟೆ ಬೈದೆಯಾ 3 ಗಂಟೆ ಆತನ ಹೆಣ್ಣು ಬಂದೋಲಿ 1 ಗಂಟೆ ದಾನ ನಮ್ಮ ಅನ್ಪು ಕಾಬಂಡದು ಲೈಕ್ ಏತ ಆತನ 2 ಜನ ಲೈಕ್ ಆತನಿ ಐನ್ ಲೈಕಾ
भैया चा बोलता होटेल का मुझे चा बर्फ जो शबा यान तिर्त कैंटीन पोड़िया इन्हीं बुर्चिंदा पुंचाए इंक बच्चुलिया तिर्त कोद बरोड इंक मित बन्ना कहना चा करा उन्हें बगदाए के इंक चा एक चा बर्फ ಏರ್ಲಕಾನ ಪೆರಡು ಓಕೆ ಪರ್ಪ ಏರ್ಲಕಾಂತ ಜರಡ ಬರ್ಚಿ ಉಂತದನಮ್ಮ ಉಪ್ಪಡು ಉಂತದನು ಕೈ ಒಂಚು ಒದ್ದೆರ್ತದ ಪೊಡು ವಾಕಿಂಗ್ ಕೈ ದಿಬ್ಲ ಊರ ಬರ್ರಿ ರೊಟ್ಟು ನೋಯ್ಮೇತ ಕೈ ದಿಬ್ಲ ಮೆಗ್ದಿ ಬಸರು ಕುಲ್ದಾಲ್ ಫೋನ್ ಮಂತಲ್ಲ ಬಸರು ಕುಲ್ದಾಲ್ ಅಲ್ಲಿ ಪನ್ಪಿನಿ ಆಯ್ ಪನ್ಪುನ್ ಬಾಲ ಅಮ್ಮ ದೊಡ್ಡಮಿಲ್ಲಲ್ಲ ಆಯನ ದೊಡ್ಡಮಿಯ ಬಡಮಿಯ ಚೋಟಮಿಯ ಲೆಪ್ಪುನ್ ಬಾಯ್ ಬತ್ತಿನ ಲೆಪ್ಪೆ ಈಗ ಚೋಟಮಿಯ ಬರಲ್ವಾ ಚೋಟಮಿಯ ಇಲ್ಲಲ್ಲ ಮನೆಯಲ್ಲಿ ಬೋರ್ ಆಗತ್ತೆ ದೊಡ್ಡಮ್ಮನ ಹತ್ರ ಹೋಗ್ತೇನೆ ಈಗ ಯಾನಿಜ್ಜೆ ದೂರ ಹಬ್ಬಗೆ ಯಾನ್ ಬತ್ತನ ಎನ್ನೊಟ್ಟಿಗೆ ಇಪ್ಪೇದಾ ಆಯ್ ಫಸ್ಟ್ಗಿಂದ ಆತನ ಏನ ಆಯ್ ಬತ್ತಿಕ ಬಾವ ಬಂದರು ಡ್ಯಾನ್ಸ್ ಮನ್ಪಿಗೆ ಐಕ್ ಆಯ್ಗೆ ಹಂಬಂಡ ಬಾರಿ ಇಲ್ಲಡೆ ಏರ್ಲಿಜ್ಜೇರತ್ತ ಇಂಕ ಬೋರ್ ಹಾಕೊಂಡು ಬನ್ಬಿನ್ಗೆ ನಾನು ದೊಡ್ಡ ಮಂಟ ಹೋಗ್ತೇನೆ ಎಂದು ಅಲ್ಲ ಬಂಡಲ್ಲಿ ಈಜಿರ ಬೋರ್ ಹಾಕೊಂಡು ಇಲ್ಲದ್ರೆ ಒಗ್ಗೇನೆ ಹಾಪುಜಿ ಬನ್ಪಾಲ್ ಸೀದ ಇಂಚು ಬಲ್ಲ ಬಂಡ ಮೂಲೆ ಗುಲ್ಲೆ ಎಂದು ನರಮನಿಜ್ಜಿ ಬತ್ತೆ ಒಂಜೊಂದು ಜನ ದಿನಕ್ಕೆ ಒಂಜೊಂಜಿ ಮಧ್ಯಾಹ್ನ ಏಡಾಯಿನಾಗ ಬಯ್ಯ ಬರ್ವೇರು ಅಂಚ ಒಂಜೊಂದು ನಮ್ಮ ಹೋಯ್ತಂಪ ಪೊಯ್ ಒಂಜೊಂದು ಜನ ಆಡೋದು ಅದು ಗೊತ್ತು ನಕ್ಲಿಗೆ ಎಂಟರ್ಟೈನ್ಮೆಂಟ್ ಬೋಡು ಯೂಟ್ಯೂಬ್ ಬೋಡು ಎಂಟರ್ಟೈನ್ಮೆಂಟ್ ಬೋಡು ಖುಷಿ ಇಪ್ಪೋಡು ಅಂಚನೆ ಮಾತ್ರ ನಿನ್ನ ಲೈವ್ಗೆ ಬರ್ತೇವೆ ನಮ್ಮ ಆಸತ್ರಗಳೊಂದು ಆ ಖುಷಿ ಜಾಲಿ ಜಾಲಿ ದಾದೆ ಜಾಲಿ ಇತ್ತ ಬರ್ಪಿಜ್ ಮುಂಚ ಉಂತದಲ್ಲ ರಡ್ಡರ ಗಂಟೆ ರಡ್ಡರ ಬರ್ಪೇರು ಅದೊಂದು ನರ ಮನ್ಪುಜಿರು ಕೈತ ಮಾತ್ರೆಗೆ ಲೈವ್ ಆನ್ ಆಫ್ ಮಾಡ್ಬೇಡ ಅಂದ್ಯಾನು ಹತ್ತು ಶಬಾ ಲೈವ್ ಎಂದ ಬೇಡ ಇವ್ರು ಜಪ್ಪಲಿ ಅಂದ್ಯ ಜೊತೊಂದು ಎಲ್ಲ ಬರ್ಜ ಕಣ್ಣು ಕುರುಡು ಓರ್ತಿ ಎತ್ತಿದ ಮಸ್ತ್ ಜರ ಎತ್ತನ ಗೊತ್ತಾಪುಜಿ ಬಾಯ್ ಬಾಯ್ ಓಕೆ ಬಯ್ಯ ದಿಕ್ಕ ಬಯ್ಯ ಬೇಗ ಬೇಲೆ ಮಂತಿದ ಶೋಭಾ ಬತ್ ಪೂರ್ಚಿ ಅಂತ ಪಾತಿರ್ಲಿ ಅವ